ನಮಸ್ಕಾರ ಫ್ರೆಂಡ್ಸ್, ಪೂರೆಲ್ಲ ಕುಷ್ಟು ಪ್ಲೇ ಪೂರೆಲ್ಲ ತೇಳ್ತು ಪ್ಲೇ ನಮಗೆ ಚಿಕ್ಕಮ್ಮನವಾಗಿ ಉಪ್ಪಿನ ಅಂಗಡಿ ಇದೆ. ಭಯಂಕರ ಲವ್ ಫೀಲಿಂಗ್ ಇದೆ. ಒಂಜಿ ಬ್ರೇಕಪ್ എന്നൊട്ടിಗೆ ವೈಬು ಓಟು ಎನ್ನವೇ ವೈಬು ಓಟು ಇತ್ತ ದೂರ ಹೋಗ್ನೆ ನಮ್ಮ ಅಂಗಡಿಗೆ ದಾಯ್ತಿಗೆ ಮುಳುದುಂಡು ಕರಿತ ಗಡಂಗೆ ಹಾಯ್ ಫ್ರೆಂಡ್ಸ್, ಇದು ನಮ್ಮ ಹೋಟೆಲ್ ಇರ್ಬೋದು. ರಡ್ಡು ಸಮೋಸ ಅಲ್ಲ, ಚಾಯ್ ಬೋಡ ಜ್ಯೂಸೋ ಒಂಜಿ ಲೆಮನ್ ಪೈಸೆ ಮಿಯನ ಎನ್ನತ್ತು ಕ್ಯಾಶ್ ಮಿಯನ ಎಂಕ್ಲು 100 ಪೈಸೆ ಪಂಡದು ನಿನ್ನ 1 ಉಪ್ಪಿನ ಅಂಗಡಿ ದುಡ್ಡು ಅಂತ ಡಿಫರೆಂಟ್ ಪೈಸೆ ಬೆಲೆಜ್ಜಿ ಅಂಡ ನಾವು ಅಭ್ಯಾಸ ಅದು ಬಂಡು ಅಭ್ಯಾಸ ಆತುಂಡು. ಒಂಜಿ ರಿಕ್ಷಾ ರಿಕ್ಷಾ ಅನ್ನೆ ಮತ್ತು ಮುಳ್ಳಿ ಏನು ಸೆಟ್ಟಿಂಗ್ ಪಾವು ഞാനിന്നോട് കേണിപ്പേം ഇത് മൂല നടത്തോന്തി ഒരിയെ പോന്നിട്ട് ഒരിയെ കുജ്ജല്ല ചുരുതിരുത്ത നിന്നോട് താഴ്ത്തേക്ക് പേര് നിന്നോട് ആ ഭാഷയുടെ പാത്തി ഒരു ಇಜ್ಜಿ ಹಿಂದಿಲಿ ಕ್ಯಾಬಯ್ಯ ಏನಡಿ ಸತ್ಯಕ್ಕೆ ಏನ್ ತೆರುವತ್ತನಂಚ ಟಿಕೆಟ್ ಎಪ್ಪಣ ಹೂವಳು ದೂರ ಜೋಜ ಹೂವಳು ಅವು ನಮ್ಮೂರದ ಮಂದಿರ ಹೂವಳು ಅವಳು ಈ ಪೆಡು ಸ್ಕೂಲ್ ಉಳ್ಳಾಯನು ದುಂಬು ಅಂದ ಇತ್ತು ಹೆಂಚ ಹೋಗ್ತಂಡ ನಮ್ಮ ಐತೆ ಇನ್ನಿಲ್ಲಡೆ ಬಿನ್ನೇರದು ಬತ್ತಂಡ ಈ ಎಣ್ಣೆ ಬಿನ್ನೇರದು ಬತ್ತಂಡ ಊರುದು ಪ್ಯಾರ ಅವು ಇತ್ತೆಜ್ಜಿ ಇತ್ತೆ ಬಲ್ಲ ಬೈಕ್ ಕಡೆ ಹೋಯ್ ಇತ್ತೆಲ್ಲ ಈ ಬಿದಾಡ್ತ ಬೈಕ್ ಕಡೆ ದೊಂಬದ ಅದ ದೊಂಬು ಕಪ್ಪ ಆನೆಕ್ಕೆ ಎಂಗ್ಲಾಯ್ಕೆ ಊರುಡೆ ಒಂಜಿ ಪುದಾರ್ ಉಂಡು ಅಲ್ಪ ಗೇಟ್ ಉಂಡದ ಒಂಜಿ ಪುದಾರ್ ಅವಟ ಕಾಮಿಡಿಯಾ ತುಲಗೆ ರೋಡ್ ಇರ್ತೀನಿ ಐಕುಂಡದ ರೋಡ್ ಡಿಪ್ಪೇರ ಬ್ಯಾರಿಗೇಡ್ ಅದ ಬ್ಯಾವರ್ಸಿ ಎಂಬ ಪದ ಹೆಜ್ಜ ತೋಳ್ತು ಬತ್ತನ ಪದಲ್ಲ ಬ್ಯಾವರ್ಸಿ ಎಂಬ ಪದ ಬತ್ತೆ ವಾಟ್ಸಪ್ BVC ಮಂತೆ ಇದು ಗೇಟಿಗೆ ಈ ಪುದರದಿದ್ಯಾ ಬ್ಯಾವರ್ಸಿ ಅನ್ನೋದು ಬ್ಲರ್ ಬೋಡೆ ನಮ್ಮ ದಾಹ ಈರುಂಟು ಬತ್ತನೆ ಈ ಕೋಣಗ 10 ರೂಪಾಯಿ ಒಂಜಿ ಕೋಣು ಏನು ಹಾರ್ಲಿಕ್ಸ್ ಬಗ್ಗೆ ಆತಾರನೇಪ ಏಪ ಎಕಡೆ ಬಂತಿಚ್ಚಿ ಇಜ್ಜಿ ಏವಂತಿಚ್ಚಿ ಹಾರ್ಲಿಕ್ಸ್ ಸಂಗತಿ ಏವಂತಿ ಹೋಟೆಲ್ ಸಮೋಸ ಎಲ್ಲ ದುಲ್ಲ ತಿನ್ಕ ಬಂತ ಅಲ್ಲಿ ಹೋಟೆಲ್ ಬಂದಿನ ಆಯ್ತಾರತ್ತ ಚುಕ್ಕಿ ಮೀನು ಐನಂದ ಪತ್ತುನೆ ಮಾರಾಯ ಅವಳ ಒಂಜಿ ಬೈರಸ್ ಪತ್ತೊನ್ನೆ ಕೋರುಣೆ ಈ ಬೆಡ್ ನಿರ್ಪಣೆ ಇನ್ನ ಸಾವು ಮಾರಾಯ ಇದೇ ಬುಡ್ನೆ ಬುಕ ತಿರ್ತು ಕಲಿಟ್ಟು ದೋಟುಣೆ ಕಟ್ಟಾಟುಣೆ ಓ ಎಂಚು ಬುಕ ದುಂಬಿ ಬತ್ತ ಇಂತದ ದುಂಬಿ ಅವಳೊಂಜಿ ಮಾರ್ಲಿತ್ತಿನ ದುಂಬಿ ಹತ್ತುನೆ ಬುಕ ಚೂರು ಮುಳ್ಳು ಕಾಯಿ ತಿನ್ಪುಣೆ ಬುಕ ಬೋದು ಕಕ್ಕುಸುರು ಉಳ್ಳುಣೆ ದಿಂಜ ತಿಂತದು ಎರಡು ಸತಿ ಉಳ್ಳುತ್ತೆ ದಾಯ್ತ ಮಾರ್ಲೆ ನಿಕ್ಲೂರು ಅಂಜ ಮಾರ್ಲಿಜ್ಜ ಫ್ರೆಂಡ್ಶಿಪ್ ಅಂತ ದಾಯ್ತಾ ಚಿಲ್ಲರೆ ಬೇರೆ ಇಜ್ಜದ ಭಯಂಕರ ಅವು ಅಂಕಲ್ ಊರದ ಅಂಗನವಾಡಿ ಬೆದ್ರಂಪಳದ ಇನಿ ಅಂಕ ಅಲ್ಲಿ ಪುಂತಿರೋಡ ಇನಿ ಆರಿಕೊಡಿ ಗಂಧದ ಮರ ನಯ್ಯ ಕುಂಟಲಕಾಯಿ ಮರ ಅದೆಲ್ಲ ಪಿಪಿ ಮಾಡ್ಲಿಕ್ಕೆ ಆಗ್ತದೆ. ಪಿಪಿ ಮಾಡಿ ತೋರಿಸುವಂತೆ ಪಿಪಿ ಅನ್ಬು ಮರತೋಗಿದೆ ಚೂರು ಗಟ್ಟಿವಣ ಕೇನು ಜೋ ಸಕ್ಸಸ್ ಬರ್ಪೂಜ ಆಯ್ತು. ಮೆಲ್ಲ ಮಡಿಪೋಡು ಮೆಲ್ಲ ಜಾಗ್ರತೆ ಅයි ಕೊಂಚ ದುಂಡದ ಇದ ಔಟು ಪಿಪಿ ಮಾಡುವುದು ತುಳುನಾಡಿನ ಸ್ಪೆಷಲ್ ಕುಂಟಲಕಾಯಿಯ ಪಿಪಿ ಯಾರ್ಯಾರು ಗಂಧದ ಮರ ಎಲ್ಲಿಯ ಮರ ನೆಕ್ ಸ್ವಲ್ಪ ಕೇರಳಡ್ 1.25 crore ಮಲ್ಲ ಮರಕ್ಕೆ ನಮ್ಮ ಕತ್ತಲೆ ಕಂಡಿರವಿ ಮುದ್ದೆ ಲುಪ್ಪ ಅಂತ
ಇತ್ತು ದೂರ ಓಪನ್ ಪನ್ನಡ ನಮ್ಮ ಪಂಚಾಯತ್ ಆಡೆ ಕರೆಂಟ್ ಬಿಲ್ ಕಟ್ಟಿರೋ ಓಪನ್ ಅಲ್ಪ ಉಳ್ಳನೆ ಕರೆಂಟ್ ಆಫೀಸ್ ಆಡೆ ಕರೆಂಟ್ ಬಿಲ್ ಕಟ್ಟಿರೋ ಓಪನ್ ಇನ್ನು ಲಾಸ್ಟ್ ಡೇಟ್ ಅಂಚನೆ ಎಡ್ಡೆ ರೀತಿ ದೊಂಬು ಉಂಟು ಅಂಚನೆ ಇತ್ತೆ ಗಂಟೆ ಮಂಟ ಕರೆಕ್ಟ್ 11 ಆತಂಡ ಅಂಚನೆ ಚಾ ಪೂರ ಪರದಾಂಡ ಚಾಗಿದಾಯ್ತ ಪನ್ನಡ ಓಟು ಪಲ್ಲೆ ಕೋಡೆ ಇರ್ಲದ ದಾಯ್ತ ಸಾರಂಗ್ ಗೊತ್ತುಜಿ ದಾಯ್ತ ಸಾರಮ್ಮ ಕೂಡ ಕಜಿಪ್ಪು ಉಣಿಂಗೆಲ್ ಮೀನ್ ಸಾರ್ಲ ಓಟು ಪಲ್ಲೆಲ ಚಾ ಪಾರದು ಪೂರ ಅಂಡ್ ಇತ್ತೆ ಮೆಲಾನೆ ಪೋಯಿ ಕೋಡೆ ದೂರ ಪೋದಿತ್ತೆ ಕೋಡೆ ಓಟೆಡ್ದವಳು ಅಣ್ಣೆ ಇಜ್ಜಂಡ್ ಅದೇ ಯಾನು ಪೋದಿತ್ತೆ ಅಲ್ವಾ ಸಾಧಾರಣ ಎಡ್ಡೆ ರೀತಿ ಬೇರೆ ಇತ್ತಂಡು ಯಾನು ಬೇಕ ಬರ್ತದೆ ಒಂಜಿ 11 ಗಂಟೆನ ಬರ್ತದೆ 11 ಗಂಟೆ 10 ಗಂಟೆನ ಬರ್ತದೆ ಯಾನ ಮೆಗ್ಗೆಲಿತ್ತೆ ನಮ್ಮ ಚಿಕ್ಕಮ್ಮನ ಮಗೆ ಮೆಗ್ಗೆಲಿತ್ತೆ ಆಲನ ಒಟ್ಟಿಗೆ ಇಂಚಿಗೆ ಬರ್ತೇನೆ ಒಂಜಿ 10 ಮುಕ್ಕಾಲನ ಈಡೆ ಬರ್ತದ ನಮ್ಮ ಇತ್ತೆ ಎಡ್ಡೆ ರೀತಿ ದೊಂಬುಂಡು ಇತ್ತೆ ನಮ್ಮ ಸೀದೆ ಪೆರ್ಲಾಗ ಪೋಯಿ ದಾಯಿ ಬುಕ್ನ ಬಂಡ ಕರೆಂಟ್ ಬಿಲ್ ಕಟ್ಟಿರೋಂಡು ಇನಿ ಲಾಸ್ಟ್ ಡೇಟ್ ಆಯ್ಕೆ ಸೀದಾ ನಮ್ಮ ಆಡೆ ಪೋದು ಬಾರ್ಕು ಫ್ರೆಂಡ್ಸ್ ಅಮ್ಮ ಬೇಕಾರಪ್ಪ ಮೂಳೆ ಪಂತಿ ಇಂಜಿದುಂಡು ಎಡ್ಡೆ ರೀತಿ ದುಂಬುಂಡು ಭಯಂಕರದ ಕಾರುಂಡು ದುಂಬು ಇತ್ತೆ ಸೀದಾ ಹೋದು ಕರೆಂಟ್ ಬಿಲ್ ಕಟ್ಟದರ್ಕ ಒಂಜಿ 12 ಗಂಟೆ ಬಸ್ ಉಂಡ ತೋಜೋಂಡು ಕರೆಕ್ಟ್ ಟೈಮ್ ಗೊತ್ತುಜ್ಜಿ ಬಸ್ ಬತ್ತಿನ ತೋಜೋಂಡು ಐಟ್ ಸೀದಾ ಪೋಯಾ ಮಿನಿ ಲಾಗ್ ನಿಮಗೆ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ವೆರೈಟಿ ಲಾಗ್ ಊರ ಪುಗ ಅಂಚನೆ ಎಡ್ಡೆ ರೀತಿ ದೊಂಬುಲ ಉಂಟು ಅಡುಂಟ ಪೂರ ಸೈನಿಂಗ್ ಔಟ್.